ರಿಡ್ಸ್. ಸೊ ಇನಿ ರಿಡ್ಸ್ದ ಬಗ್ಗೆ ಪಾತಿರ್ಗ ರಿಡ್ಸ್ದ ಬಗ್ಗೆ ಪಾತಿರೋದು ಮಂಡ ಮಸ್ತ್ ವಿಷಯ ಉಂಡು. ಅಪಗ ಬರೋದು ಇತನ ಗಾಡಿಲೇಟು ಭಯಂಕರ ಬೀಸ್ಟ್ ವೆಹಿಕಲ್ ಒಂದು ಅಪಗ ಬರೋ ರೇಟಿಂಗ್ ಮಲ್ಲ ಇಜ್ಜಾಂಡು. ಬಟ್ ಈ ಗಾಡಿದ ಬಗ್ಗೆ ರೇಟಿಂಗ್ ಇಡು ಪನ್ನೊಡು ಬಂಡ 100% ಒಂದು 5 ಸ್ಟಾರ್ ರೇಟಿಂಗ್ ಗ್ಯಾರಂಟಿ ಒಂಜಿ ಆ್ಯಪ್ಟ್ ಆಯ್ನ ವೆಹಿಕಲೇ ಉಂದುಲ ಬರೋದು ಇಂತ ಪೆಟ್ರೋಲ್ ಇಂಜಿನ್ಲ ಡೀಸೆಲ್ ಇಂಜಿನ್ಲ ಕೆಲವುದಾಗ್ಲಿ ಕಂಪೇರ್ ಮಾಡ್ಪೀರ. ಆ ಗಾಡಿಲ ಮಸ್ತ್ ಪವರ್ಫುಲ್ ಇಂಜಿನ್ ನಿಗ್ಲಿಗೆ ಕ್ಲಿಯರಿಟಿಗೆ ಬೋಡತ್ ಒಂಜಿ ವಿಷಯ ಪನ್ಪೇನ. ಅಪಗ ಬರೋದು ಇಂತನ ಪೆಟ್ರೋಲ್ ಇಂಜಿನ್ಲು ಪೂರ ಆತ ಮಲ್ಲ ದಮ್ಮ ಇಜ್ಜಂದು ದಾಯಂದು ಬಂಡ 1.2 ಲೀಟರ್ ಅಂಡಲ ಅಯ್ನ ಟಾರ್ಕ್ ಮಸ್ತ್ ಕಮ್ಮಿ ಇತ್ತು. ಕೆಲವುದಾಗ್ಲಿ ಟಾರ್ಕ್ನ BHP ಕನ್ಫ್ಯೂಸ್ ಮಾಡ್ತೊಂದು BHP ಬಂಡ ಗಾಡಿದ ಭಯಂಕರ ಪರ್ಫಾರ್ಮೆನ್ಸ್ ಪವರ್ ಒಂದು ಕನ್ಫ್ಯೂಸ್ ಮಾಡ್ತೊಂದಿರಿ. ಆ್ಯಕ್ಚುಲಿ ಅದು ಅವು 10,248cc ಇಂಜಿನ್ ಒಂದು ಆ್ಯಕ್ಚುಲಿ ಕೆಲವುದಕ್ಕೆ ಬಂದ್ಪೇರೆ 1.3 ಲೀಟರ್ ಒಂದು ಅಂದ ಒಂದು ಫ್ಲೋಡ್ ಪನ್ನೊಂದು ಬೋಪೇರೆ. ಆ್ಯಕ್ಚುಲಿ ಅದೊಂದು ಎಲ್ಲ ಆ್ಯಕ್ಚುಲಿ ಇಂಜಿನ್ ಕೆಪಾಸಿಟಿ ಬರ್ತದೆ. ಈ ಇಂಜಿನ್ ಆ್ಯಕ್ಚುಲಿ ಮಾರುತಿದಾಗಲನ ಸ್ವಂತ ಇಂಜಿನ್ ಹತ್ತು ಮಾರುತಿದಾಗಲಿಗೆ ಒಬ್ಬೇ ಡೀಸೆಲ್ ಇಂಜಿನ್ ಸ್ವಂತ ಇಂಜಿನ್ ಇಜ್ಜಾಂಡು. ಆ ಟೈಮ್ ಹಿಡಿದು ಬಂಡ ಫಿಯೇಟ್ ಕಂಪನಿ ಮಸ್ತ್ ಫೇಮಸ್ ಕಂಪನಿ ಅವು ಪೂರ ಪಿರವು ಬೂರ್ಡು ಬಂಡ ಈ ಇಂಜಿನ್ ಎದುರು ಮೈನ್ ಪಾಡು ಬಣ್ಣ ಮಾರುತಿದಾಗಲ ಸರ್ವಿಸ್ ಅಂಚೆ ಇತ್ತಂದು ಎಂಚ ಸರ್ವಿಸ್ ಕೊರ್ಪೇರ್ ಬಣ್ಣ ಮಾರುತಿದಾಗಲಿ ಇತ್ತು ಒಂದು ಶೋರೂಮ್ ಗುಪ್ಪು ಎನ್ನ ಫ್ರೆಂಡ್ನ ಕಾರ್ ಒಂದು ಆ್ಯಕ್ಚುಲಿ ಅದು ಆಯ್ತು ಕರೆಕ್ಟ್ ಅದು 165/80 R14 ಟೈಲ್ನೇ ಪಾಡ್ದೆ ಆ್ಯಕ್ಚುಯಲ್ ಸೈಜ್ ಒಂದಕ್ಕೆ ಬರ್ಪುನೇ ಅವೇ ಆ್ಯಕ್ಚುಲ್ ಅದು ದೆನ್ನ ಪ್ಲಾಟ್ಫಾರ್ಮ್ ಇಂಚ ಅಂದ್ ಬಂಡ ಈ ಗಾಡಿ ಕುಳಿದಿಪ್ಪನಾಗ ಮಸ್ತ್ ಹೈಟ್ ಇಟ್ಕೊಳ್ಳ ಫೀಲ್ ಹಾಕೊಂಡು ನಾವು ಫೇಸ್ ಲಿಫ್ಟ್ ಮಾಲ್ತು ಕೊರ್ಕಣ ಅಂದು ಪಂಡದು ಆ ಟೈಮ್ ಕುಡೊಂಜಿ ಗಾಡಿದ ಒಂದು ಎಕ್ಸ್ಪೆರಿಮೆಂಟ್ ಮಲ್ತೀರಿ 2 ಸಿಲಿಂಡರ್ DDIS ಇಂಜಿನೇ ಮಲ್ತೀರಿ. ಅವು ಮೋಸ್ಟ್ಲಿ ಈ ಗಾಡಿದ ನೆಕ್ಸ್ಟ್ ಅಪ್ಡೇಟೆಡ್ ವರ್ಷನ್ ಅದು ಮಲ್ತು ನಿಂತೋಜುಂಡು. ಬಟ್ ಆ ಗಾಡಿ ಖಂಡಿತವಾದಲ್ಲ ಸಕ್ಸಸ್ ಆಯ್ಜಿ ಬರ್ದಿತ್ತು ಎಂಕ್ ಆಕ್ಚುಲಿ ಅದು ಈತ ಮಲ್ಲ ಸ್ಟೇರಿಂಗ್ ಕಂಫರ್ಟೇಬಲ್ ದಾಪುನಿ ಇತ್ತೆ ಬರ್ಪುನ ಮಲ್ಲ ಕಿನ್ನೆ ಸ್ಟೇರಿಂಗ್ ಆಡ್ಲ ಅಪಗ ಬರೋದಿತ್ತನ ಸ್ಟೇರಿಂಗ್ ದಾತಿ ಎಂಕ್ ಕಂಫರ್ಟೇಬಲ್ ಆಪುಜಿ ಸಪರೇಟ್ ಆದೊಂಜಿ RPM ಮೀಟರ್ ಕೊಡ್ದಿಪ್ಪೇರು ಇಂದು ನೈಟ್ ಪುರ್ತಾಯ್ತು ಒಂಜಿ ಆರೆಂಜ್ ಕಲರ್ ಲೈಟ್ ಬೊತ್ತುನು ಬಾರಿ ಒಂಜಿ ಶೋಕದ ಲುಕ್ ಮಾತ ಏರ್ ಮಾತ ಈ ಗಾಡಿನ ಇತ್ತೆಲ್ಲ ದಿಗೊಂದಾರ ಪ್ಲೀಸ್ ಕೊರಿಯರ್ ಬೋರ್ಚಿ ದಯವಾಣ ಇಂಜಿನ್ ಪೂರ ನನಗೆ ಏಪಗಳು ದಿಕ್ಕುಜಿ ಮಾರುತಿ ನನಗೆ ಏಪಲ ಡೀಸೆಲ್ ಇಂಜಿನ್ ವಾಪಸ್ ಗ್ಯಾರಂಟಿ ಮಲ್ಪುಜಿ ಈತು ಪೂರ ಪಂಡರತ ಬ್ರೋ 2014 ಮಾಡೆಲ್ ಗಾಡಿನ 2024 ಇತ್ತೆ ದೆತೋನೋಲಿಯಾ ಆ ಗಾಡಿಗೆ ಸ್ಪೇರ್ಸ್ ಪೂರ ತಿಕ್ಕುನ ಅದಕ್ಕೆ. ಹೆಲೋ ಫ್ರೆಂಡ್ಸ್, ಸ್ವಾಗತ ನಾನೊಂಜಿ ಹೊಸ ವಿಡಿಯೋಗು. ಎಸ್ ಯಾನ ಕಾರ್ದ ವಿಡಿಯೋಲು 2-3 ಮಾಲ್ತೆ ಆಲ್ಮೋಸ್ಟ್ ಮಾತ ವಿಡಿಯೋಲ್ಲ ಸಕ್ಸಸ್ ಬರೋದುಂಡು. ಸೊ ನಾನೆಲ್ಲ ಡಿಫ್ರೆಂಟ್ ಆದ ವೆರೈಟಿ ಆಯ್ನ ಅಂಜಿನ ಕಾರ್ದ ವಿಡಿಯೋಸ್ ಮಾಡ್ಪ್ಲೇನ್ ಎಂಕ್ ಮಸ್ತ್ ಕಮೆಂಟ್ಸ್ ಬರೋದುಂಡು. ಕೆಲವು ವೆಹಿಕಲ್ಸ್ ಎಂಕ್ ತಿಕ್ಕೊಂದಿಜ್ಜಿ ಎಸ್ಪೆಷಲಿ ಎಂಕಿದೆ ಜಾಸ್ತಿ ಕಮೆಂಟ್ ಬರ್ತೀನಿ ಬಂಡ ಬೆಲೆನದ ಮಲ್ಪ್ಲೇನ್ ಬೆಲೆನ ಗಾಡಿ ಇತ್ತೆ ಬಂಡ ಇತ್ತದ ಗಾಡಿ ಆಯ್ತು 2006-7 ಬರೋಬರ ಬೆಲೆನ ಗಾಡಿ ಇತ್ತೆ ಎಂಕ್ ಸದ್ಯಕ್ಕೆ ತಿಕ್ಕೊಂದಿಜ್ಜಿ 1.6 2 ಆನ್ಲ ಇತ್ತು ಎಂಕ್ ಕಮೆಂಟ್ ಮಾಡ್ತು ಪನ್ಲೆ ಖಂಡಿತ ಬತ್ತ ಅಡೆಗೆ ಬರ್ತದೆ ಒಂಜಿ ಐನ ರಿವ್ಯೂ ಮಾಡ್ತಾರೆ ಖಂಡಿತ ಟ್ರೈ ಮಾಡ್ಬೇಕ. ಸೊ 2007 ಪೂರ ಟೈಮ್ ಹುಡುದಾದ ಪಂಡ ಡೀಸೆಲ್ ಗಾಡಿದ ಪೂರ ಒಂಜಿ ಭಯಂಕರ ಒಂಜಿ ಕ್ರೇಜ್ ಸ್ಟಾರ್ಟ್ ಆಂಡ ಅವಲ್ಲ ಸ್ಪೆಷಲಿ ನಮ್ಮ ಮಾರುತಿ ಸುಜುಕಿ ದಾಖಲೆ 2007 ಫಸ್ಟ್ ಅಗಲ್ನ ಡೀಸೆಲ್ ಗಾಡಿ ಲಾಂಚ್ ಮಾಡ್ತೀರ ಅವೇ ಸ್ವಿಫ್ಟ್ ಮಸ್ತ್ ಸಕ್ಸಸ್ಫುಲ್ ಗಾಡಿ 2017-18 ಮುಟಲ ಈ ರೋಡ್ ಭಯಂಕರ ಒಂಜಿ ರಾರಾಜಿಸಂಚಿ ಭಯಂಕರ ಒಂಜಿ ಬೀಸ್ಟ್ ವೆಹಿಕಲ್. ಸೊ ಐತ ಒಟ್ಟಿಗೆ 2009 ಕುಡೊಂಜಿ ಬೀಸ್ಟ್ನ ಲಾಂಚ್ ಮಾಡ್ತೀರಿ ನಮ್ಮ ಮಾರುತಿ ಸುಜುಕಿ ಕಂಪನಿ. ಸೊ ಅವೇ ಯಾನ್ ನಿಗ್ಲಿಗೆ ತೋಜಾರಪಿದಂಚಿನ ಗಾಡಿ ರಿಡ್ಸ್. ಸೊ ಇನಿ ರಿಡ್ಸ್ದ ಬಗ್ಗೆ ಪಾತಿರ್ಗ ರಿಡ್ಸ್ದ ಬಗ್ಗೆ ಪಾತಿರೋದು ಮಂಡ ಮಸ್ತ್ ವಿಷಯ ಉಂಡು. ಅಪಗ ಬರೋದು ಇತನ ಗಾಡಿಲೇಟು ಭಯಂಕರ ಬೀಸ್ಟ್ ವೆಹಿಕಲ್ ಒಂದು. ಸೊ 2016 ಲಾಸ್ಟ್ ಮಾಲ್ತೀರಿ 2009 ಹಿಡಿದು ಸ್ಟಾರ್ಟ್ ಮಾಡ್ತೀವಿ ಇನಿ ಮುಟ್ಟಲ್ಲ ಇಂಕ ದಾಯ ಸ್ಟಾಪ್ ಮಾಡ್ತೀರಿ ಗೊತ್ತುಜಿ. ಬಟ್ ಸ್ಟಾರ್ಟ್ ಮಾಡ್ತಿದ್ದು ಮಸ್ತ್ ಸಕ್ಸಸ್ ತೋಜನ ಗಾಡಿ ಇನಿಕ್ಕಿಲ್ಲ ಸಕ್ಸಸ್ ಅಂಚನೆ ಉಂಡು 2024 ಆತೆ ಡಿಮ್ಯಾಂಡ್ ಇಪ್ಪು ಅಂಜಿನ ವೆಹಿಕಲ್ ಎರಡಲ್ಲ ಈ ವೆಹಿಕಲ್ ಒಂಜಿ ಉಂಡು ಆ್ಯಕ್ಚುಲಿ ಇಲ್ಲಡೆ. ಬಟ್ ಯಾನ್ ಎನ್ನ ಫ್ರೆಂಡ್ ಲೊಕೇಶನ್ ಗಾಡಿನ ಇನಿ ರಿವ್ಯೂ ಮಾಡ್ತೊಂದಿಲ್ಲ ಎಂದು ಚೂರು ತುಯರ ಸ್ಟೈಲಿಶ್ ಆದುಂಡು. ಸೊ ಎಸ್ ಬಲೆ ಏರ್ ಮಾತೆ ನನ್ನ ಚಾನಲ್ನ ಫಸ್ಟ್ ಟೈಮ್ ತೊಗೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡ್ತೊಂದುಲೆ ಅಂಚನೆ ಫೇಸ್ಬುಕ್ ತೂಪು ನಾಕಲು ಫಾಲೋ ಮಾಡ್ತೊಂದ್ಲೆ ಬಳೆ ವಿಡಿಯೋನ ಶುರು ಮಾಡ್ಪುಗ. ಸೊ 2009 ಈ ರಿಡ್ಸ್ನ ಲಾಂಚ್ ಮಾಡ್ತೀರಿ 2007 ಬರೋದಿತ್ತನ ಅವೇ ಸೇಮ್ DDIS ಡೀಸೆಲ್ ಇಂಜಿನ್ ಒಟ್ಟಿಗೆ ಲಾಂಚ್ ಮಾಡ್ತೀನಿ. ಐನ ಸ್ಪೆಸಿಫಿಕೇಶನ್ ಬಗ್ಗೆ ನಿಗ್ಲಿಕ್ಕೆ ನಾನು ಕರೆಕ್ಟ್ ಡೀಟೇಲ್ ಅದು ಇಂಜಿನ್ ಬಗ್ಗೆ ಪನ್ಪೆ. ಸೊ ಈ ಗಾಡಿದ ಓವರ್ ಆಲ್ ಲುಕ್ ತುಲೆ ಎಂಚಿನ ಒಂಜಿ ಲುಕ್ ಪಂಡ ಇತ್ತೆಲ್ಲ ಮಾಡಿಫಿಕೇಶನ್ ಮಲ್ಪಿರ ಅಂದೇರ್ದು ಬೆಸ್ಟ್ ಕಾರ್ ತಿಕ್ಕಂದು ಅಂದೆಟ್ಟು ಪೂರ ಆ್ಯಕ್ಚುಲ್ ಅದು ಈ ಸ್ಟಿಕ್ಕರ್ಸ್ ಪೂರ ಎನ್ನ ಕಾರ್ ಡಿಜ್ಜಿ ಇಂದು ಪೂರ ಕಂಪೆನಿದೆ ಬರ್ಪಣಿ ಇಂದು 2014 ಮಾಡೆಲ್ ಬುಕ್ಕ ಬರೋದಿತ್ತನ ಗಾಡಿ ಚೂರು ಚೇಂಜಸ್ ಪೂರ ಮಲ್ತೇರಿ. ಫ್ರಂಟ್ ಬಂಪರ್ ಮಸ್ತ್ ಚೇಂಜ್ ಮಲ್ತೇರಿ. ಒಂದಕ್ಕೆ ನನ್ನ ಫ್ರೆಂಡ್
ಮ್ಯಾಗ್ವಿಲ್ ಪಾಟ್ ಪಾತಿಲ್ಲ ಮಾಡಿಫಿಕೇಶನ್ಗೆ ಪನ್ನಂಚಿನ ವೆಹಿಕಲ್ ಒಂದು ಈ ಗಾಡಿದ ಬಿಲ್ಡ್ ಕ್ವಾಲಿಟಿದ ಬಗ್ಗೆ ಒಂಜಿ ಪಾತಿರಡಾಪುಂಡು ದುಂಬು ಬರೋದಿತ್ತನ ಪ್ರತಿಯೊಂದು ವೆಹಿಕಲ್ ಆತಿ ಅಪಗ ಬರೋ ರೇಟಿಂಗ್ ಮಲ್ಲ ಇಜ್ಜಂಡು. ಬಟ್ ಈ ಗಾಡಿದ ಬಗ್ಗೆ ರೇಟಿಂಗ್ ಪನ್ನೊಡು ಬಂಡ 100% ಒಂದು 5 ಸ್ಟಾರ್ ರೇಟಿಂಗ್ ಗ್ಯಾರಂಟಿ ಒಂಜಿ ಆ್ಯಪ್ಟ್ ಆಯ್ನ ವೆಹಿಕಲೇ ಉಂದುಲ ದಾಯಂದು ಬಂಡ ಈ ಗಾಡಿದ ಒಂಜಿ ಡ್ರೈವಿಂಗ್ ಮಲ್ಪಂಗಡೆ ಒಂಜಿ ಹೆವಿ ಗಾಡಿನ ಡ್ರೈವ್ ಮಾಡ್ತೊಂದುಲ್ಲ ಅಂತ ಒಂಜಿ ಫೀಲ್ ಆಪುಂಡು. ಸೊ ಬಲೆ ಈ ಗಾಡಿ ವಾ ಇಂಜಿನ್ ಇತ್ತಂಡು. ಸೊ ಆ ಇಂಜಿನ್ ಬಗ್ಗೆ ಎಲ್ಲ ಪನಿತ್ತು ಪಾತಿರ್ಕ ಆ ಇಂಜಿನ್ ಕೆಲವು ಸ್ಪೆಷಾಲಿಟಿ ಪುರ ಉಂಡು. ಆ ಸ್ಪೆಷಾಲಿಟಿ ಬಗ್ಗೆ ನಿಗ್ಲಿಕ್ಕೆ ಏನು ಪನ್ಪೆ ಬಲೆ. ಸೊ ಯಾನ್ ನಿಗ್ಲಿಕ್ಕೆ ಮೂಲು ಇನ್ನಿ ತೋಜಾರ ಪಿದಣ್ಣ ಅಂಚನೆ ಇಂಜಿನ್ ಡೀಸೆಲ್ ಇಂಜಿನ್ ನಿಗ್ಲಿ ಕನ್ಫ್ಯೂಸ್ ಮಾಡ್ತಾ ನೋಡ್ಚಿ ಇದೆಟ್ಟು ಕುಡೊಂಜಿ ವೇರಿಯಂಟ್ ಬರೋದಿತ್ತು ಮಾತ್ರ ಎಲ್ಲ ಗೊತ್ತುಂಡು. ಪೆಟ್ರೋಲ್ ಇಂಜಿನ್ ಬರೋದಿತ್ತು. ಪೆಟ್ರೋಲ್ ಇಂಜಿನ್ ಎಲ್ಲ ಡೀಸೆಲ್ ಇಂಜಿನ್ ಎಲ್ಲ ಕೆಲವುದಾಗ್ಲಿ ಕಂಪೇರ್ ಮಾಡ್ಪೀರ. ಆ ಗಾಡಿ ಎಲ್ಲ ಮಸ್ತ್ ಪವರ್ಫುಲ್ ಇಂಜಿನ್ ನಿಗ್ಲಿಗೆ ಕ್ಲಿಯರಿಟಿಗೆ ಬೋಡತ್ ಒಂಜಿ ವಿಷಯ ಪನ್ಪೇನ ಅಪಗ ಬರೋದಿತ್ತನ ಪೆಟ್ರೋಲ್ ಇಂಜಿನ್ ಪೂರ ಆತಮಲ್ಲ ದಮ್ಮ ಇಜ್ಜಂದು ದಾಯಂದು ಬಂಡ 1.2 ಲೀಟರ್ ಅಂಡಲ್ಲ అయినా ಟಾರ್ಕ್ ಮಸ್ತ್ ಕಮ್ಮಿ ಇತ್ತು. ಟಾರ್ಕ್ ಮಲ್ಲ ಪುಲ್ಲಿಂಗ್ ಪೂರ ಮಲ್ಲ ಇತ್ತೊಂದು ಇಜ್ಜಂಡು ಇತ್ತದ ಗಾಡಿಲಿ ಪೂರ ಇನ್ನು ಪೂರ ಬ್ಯಾಲೆನ್ಸ್ ಮಾಲ್ತು ಕೊಡ್ಪೇವೆ. ದಯಮಾಡ ಟಾರ್ಕ್ ಪೆಟ್ರೋಲ್ ಇಂಜಿನ್ಗಳ ಡೀಸೆಲ್ ಇಂಜಿನ್ಗಳ ಈಕ್ವಲ್ ಮಾಲ್ತು ಕೊಡ್ಪೇವೆ. ಒಂದು ಮಸ್ತ್ ಹೆವಿ ಗಾಡಿ. ಈ ಗಾಡಿದ ಬಾಡಿ ವೆಯ್ಟೇ ಭಯಂಕರ ಉಂಡು. ಸೊ ಈ ಗಾಡಿ ಪೆಟ್ರೋಲ್ಡು ಅಪಗ 8 ಹಾರ್ಸ್ ಪವರ್ನ ಪ್ರೊಡ್ಯೂಸ್ ಮಾಡ್ತಾ ಇತ್ತು ಬಂಡ 85 PS ಹಾರ್ಸ್ ಪವರ್ನ ಪ್ರೊಡ್ಯೂಸ್ ಮಾಡ್ತಾ ಇತ್ತು. ಡೀಸೆಲ್ ಗಾಡಿ ಖಾಲಿ 75 ಹಾರ್ಸ್ ಪವರ್ನ ಪ್ರೊಡ್ಯೂಸ್ ಮಾಡ್ತೊಂದಿತ್ತಾನೆ. ಬಟ್ ಡಿಫರೆನ್ಸ್ ಮಲ್ಲ ಓಲು ಬರೋದಿತ್ತು ಪಾಂಡ ಅವು ಟಾರ್ಕ್ಡ್ ಅವು 130 Nm ಟಾರ್ಕ್ ಪ್ರೊಡ್ಯೂಸ್ ಮಾಡ್ತೊಂದಿತ್ತಾನೆ ಪೆಟ್ರೋಲ್ ಗಾಡಿ. ಅವೇ ಡೀಸೆಲ್ ಗಾಡಿ ಪ್ರೊಡ್ಯೂಸ್ ಮಾಡ್ತೊಂದಿತ್ತಾನೆ ಅಂಚಿನ ಟಾರ್ಕ್ ಇತ್ತು ಬಂಡ 190 Nm ಟಾರ್ಕ್ ಬಂಡ 130 ಉಂಡು 190 ಉಂಡು ಏತ್ ಪುಲ್ಲಿಂಗ್ ಪವರ್ ಜಾಸ್ತಿ ಅಂಡು. ಸೊ ಕೆಲವುದಾಗಲ ಟಾರ್ಕ್ನ BHPಗಳ ಕನ್ಫ್ಯೂಸ್ ಮಾಡ್ತೊಂದು BHP ಬಂಡ ಗಾಡಿದ ಭಯಂಕರ ಪರ್ಫಾರ್ಮೆನ್ಸ್ ಪವರ್ ಒಂದು ಕನ್ಫ್ಯೂಸ್ ಮಾಡ್ತೊಂದಿರಿ. ಆ್ಯಕ್ಚುಲ್ ಅದು ಅವು 1248 cc ಇಂಜಿನ್ ಒಂದು. ಆ್ಯಕ್ಚುಲಿ ಕೆಲವುದಕ್ಕೆ ಪನ್ಪೇರು 1.3 ಲೀಟರ್ ಒಂದು ಅಂದ ಒಂದು ಫ್ಲೋಡ್ ಪನ್ನೊಂದು ಬೋಪೇರು. ಆ್ಯಕ್ಚುಲಿ ಅದೊಂದು ಎಲ್ಲ ಆ್ಯಕ್ಚುಲ್ ಇಂಜಿನ್ ಕೆಪಾಸಿಟಿ ಬರ್ತದೆ 1248 cc ಇಂದು. ಬುಕ್ಕ ಈ ಇಂಜಿನ್ದ ಬಗ್ಗೆ ಮಸ್ತ್ ಖುಷಿ ಆಗೋಣ ಪಾತೆರಡು ಪಂಡ ಈ ಗಾಡಿ ಈ ಇಂಜಿನ್ ಆ್ಯಕ್ಚುಲಿ ಪೇರೆಂಟ್ ಕಂಪೆನಿ ಹೋಗುವುದು ಪಂಡ ಫಿಯೇಟ್. ಎಸ್ ಈ ಇಂಜಿನ್ ಆ್ಯಕ್ಚುಲಿ ಮಾರುತಿದಾಗಲನ ಸ್ವಂತ ಇಂಜಿನ್ ಹತ್ತು ಮಾರುತಿದಾಗಲಿಗೆ ಒಬ್ಬೇ ಡೀಸೆಲ್ ಇಂಜಿನ್ ಸ್ವಂತ ಇಂಜಿನ್ ಇಜ್ಜಾಂಡು. ಆ ಟೈಮ್ ದಾದಾನ ಪಂಡ ಫಿಯೇಟ್ ಕಂಪೆನಿ ಮಸ್ತ್ ಫೇಮಸ್ ಕಂಪೆನಿ. ಏತೋ ಜನಕ್ಕೆ ಗೊತ್ತಿಜ್ಜಿ ಫಿಯೇಟ್ ಗಾಡಿ ಏತೋ ಇಂಜಿನ್ಲು ಫಿಯೇಟ್ ಕಂಪೆನಿ ಮಾಲ್ತದ್ದು ಬೇತೆ ಗಾಡಿಲೆಗ್ ಸೇಲ್ ಮಾಡ್ಕೊಂಡು ಐಟು ಒಂಜಿ ಇಂಜಿನ್ ಒಂದು ಇಂದುವೇ ಇಂಜಿನ್ ನಿಗ್ಲೆಗ್ ಟಾಟಾ ಇಂಡಿಕಾ ವಿಸ್ಟರ್ ದಿಕ್ಕುನೆ ಶೆವರ್ಲೆಟ್ ದಾಗಲ್ನ ಬೀಟೆಡ್ 3 ಸಿಲಿಂಡರ್ ಇಂಜಿನ್ ಬರ್ತದೆ. ಅವೇ ಇಂದುವೇ ಸೇಮ್ DDIS ಇಂಜಿನೇ ಮಲ್ಟಿಜೆಟ್ ಇಂಜಿನ್ ಪನ್ಪೇರು ಒಂದೇಕ್ ಇಂದು. ಆ್ಯಕ್ಚುಲಿ ಅದು ಮಾರುತಿದಾಗಲ್ಲ ಓನ್ ಇಂಜಿನ್ ಆತ ಓವೇ ಗಾಡಿದೆ ತೊಗೊಂಡಿತ್ತೆ. ಕೆಲವು ಗಾಡಿದೆ ತೊಗೊಂಡಾಗ ನಮ್ಮ ಕುಡ್ಲಡ್ ಬರೋ ಜಾಸ್ತಿ ಒಂದು ಇಂಡಿಕಾ ಗಾಡಿ ಸೇಲ್ ಗುಂಡು ಮಂಡ ಐಟು ಸ್ವಿಫ್ಟ್ ಇಂಜಿನ್ ಉಂಡು ಮಾಡ್ತಾರೆ. ಆ್ಯಕ್ಚುಲಿ ಅದು ಸ್ವಿಫ್ಟ್ಗೊಂದು ಪರ್ಟಿಕ್ಯುಲರ್ ಅದು ಓವೇ ಇಂಜಿನ್ ಇಜ್ಜಿ ನಿಗ್ಲೆಗೆ ಇತ್ತದುಲೆ ಫಿಯೇಟ್ ದಾಗಲ್ಲ ಲೀನಿಯಾ ಬರೋದಿತ್ತು ಫಿಯೇಟ್ ದಾಗಲ್ಲ ಪುಂಟೋ ಬರೋದಿತ್ತು 1.4 ಲೀಟರ್ ಏತ್ ಪವರ್ಫುಲ್ ಇಂಜಿನ್ಲು ಪೂರ ಆ ಗಾಡಿದ ಬಗ್ಗೆ ಪೂರ ದಾಯವು ಪೂರ ಪಿರವು ಬೂರ್ಡು ಮಂಡ ಈ ಇಂಜಿನ್ದ ಎದುರು ಮೇಯ್ನ್ ಪಾಡು ಬಣ್ಣ ಮಾರುತಿದಾಗಲ್ಲ ಸರ್ವಿಸ್ ಅಂಚೆ ಇತ್ತಂದು ಎಂಚ ಸರ್ವಿಸ್ ಕೊರ್ಪೇರು ಬಣ್ಣ ಮಾರುತಿದಾಗ್ಲಿತ್ತು ಒಂದು ಶೋರೂಮ್ ಗುಪ್ಪೋಲೆ ಬೆಸ್ಟ್ ಸರ್ವಿಸ್ ನಮ್ಮ ದಕ್ಷಿಣ ಕನ್ನಡ ವಾ ಶೋರೂಮ್ ತಿಕ್ಕೊಂಡು ಬಂಡ ಅವು ಮಾರುತಿದಾಗಲ್ಲ ಒವ್ವೇ ಆತರ ಎದುರು ಶೋರೂಮ್ ಗುಪ್ಪೋಲೆ ನಿಗ್ಲಿಗೆ ಬೆಸ್ಟ್ ಸರ್ವಿಸ್ ತಿಕ್ಕೊಂಡು ಇತ್ತೆ ಕೆಲವು ಪೂರ ಕಿಯಾ ಆದಿಪು ಕೆಲವು ಕಂಪೆನಿ ಪೂರ ಬತ್ತುಪ್ಪು. ಬಟ್ ಒಂಜಿ ಟೈಮ್ ಇತ್ತಂಡು ಅಪಗನೆ ಆ ಟೈಮ್ ಪೂರ ಮಾರುತಿಯ ಹೈಯೆಸ್ಟ್ ನಮ್ಮ ರೋಡ್ ಲೀಡ್ ಮಾಡ್ತೀನಿ. ಸೊ ಐದು ಫಿಯೇಟ್ಗೆ ಪೂರ ಸಕ್ಸಸ್ ಬೈಜಿತ್ತು ನಮ್ಮ ಇಂಡಿಯಾಡ್ ಏತು ಶೋರೂಮ್ ಇತ್ತು ಕುಡ್ಲಡ್ ಒಂಜಿ ಶೋರೂಮ್ ಉಂಡ ಐದು ಬೊಕ್ಕ ನಮ್ಮ ಅಕ್ಕ ಬೆಂಗಳೂರಿಗೆ ಪೋಡಿತ್ತು ಇಜನ ಮೈಸೂರಿಗೆ ಪೋಡಿತ್ತು. ಅವೇ ಇಂಜಿನ್ ಆಗಲಿ ನಮ್ಮ ಮಾರುತಿದ ಗಾಡಿಗೆ ಕೊರಿಯರ್ ಅಕಲ್ನ ಗಾಡಿ ಸಕ್ಸಸ್ ಆವನ್ನ ಇಂಜಿನ್ ನಮ್ಮ ಮಾರುತಿ ಗಾಡಿ ಮಸ್ತ್ ಸಕ್ಸಸ್ ಆಗ ಅವೇ ಇಂಜಿನ್ ಮಂಡ ಅವೇ ಇಂಜಿನ್ ಹತ್ತು ಚೂರು ಪೂರ ಇಂಚ ಬೋರ್ಡ್ ಕಸ್ಟಮೈಸ್ ಮಾಡ್ತು ಕೊಡ್ತಾರೆ. ಬಟ್ ಇದನ್ನ ಆ್ಯಕ್ಚುಲ್ ಅದು ಈ ಕಂಪೆನಿ ಫಿಯೇಟ್ ಕಂಪೆನಿದಾಗಲೇ ಮ್ಯಾನುಫ್ಯಾಕ್ಚರ್ ಮಾಡ್ಬಿಡ DDIS ಮಲ್ಟಿಜೆಟ್ ಟರ್ಬೋ ಚಾರ್ಜ್ ಇಂಜಿನ್ ಭಯಂಕರ ಪವರ್ಫುಲ್ ಇಂಜಿನ್. ಎನ್ನ ಫ್ರೆಂಡ್ನ ಕಾರ್ ಒಂದು ಆ್ಯಕ್ಚುಲಿ ಅದು ಆಯ್ತು ಕರೆಕ್ಟ್ ಅದು 165/80 R14 ಟೈಲ್ನೇ ಪಾಡ್ದೆ ಆ್ಯಕ್ಚುಯಲ್ ಸೈಜ್ ಒಂದಕ್ಕೆ ಬರ್ಪುನೇ ಅವೇ. ಆ್ಯಕ್ಚುಲ್ ಅದು ಒರಿಜಿನಲ್ ಸೈಜ್ ಪಾಂಡಂದು ಪಂಡ ಈ ಗಾಡಿ ಒಂಚೂರು ಶಾಕ್ ಅಬ್ಸರ್ದ ವಿಷಯ ಪಂಡ ಒಂಚೂರು ಸ್ಟೇಬಲ್ ಆದುಪ್ಪುಂಡು ಈ ಜನ ಮಸ್ತ್ ಗುದ್ದುಂಡು ಒಂದು ಗಾಡಿ ದಯಪಂಡ ಎನಡ ಅಂದಕ್ಕೆ ದುಂಬು 2011 ಮಾಡಲ್ ಒಂಜಿ ರಿಡ್ಜ್ ಇತ್ತು ಐಟು ಮ್ಯಾಗ್ವಿಲ್ ಪಾಡ್ದಿಪ್ಪನ ಟೈಮ್ ಭಯಂಕರ ಡ್ರೈನ್ ಶಾಫ್ಟ್ ವೀಕ್ ಆಪನ್ ಈತ ಮ್ಯಾಗ್ವಿಲ್ ಪಾಡಿರ್ನ ಪಂಡ ಪ್ರತಿಯೊಂದು ವೆಹಿಕಲ್ ಆತಿ ಒಂಜಿ ಚೂರು ಸಸ್ಪೆನ್ಷನ್ ಆದಿಪ್ಪುಡು ಒಂಜಿ ಚೂರು ಸ್ಟೆಬಿಲಿಟಿ ಚೂರು ಜಾಸ್ತಿ ಆಪುಂಡು ಗಾಡಿ ಬಲಿಪಾರ ಕಾರ್ನರಿಂಗ್ ಮಾಡ್ಪಾರ ಭಯಂಕರ ಈಸಿ ಆಪುಂಡು. ಬಟ್ ಮ್ಯಾಗ್ವಿಲ್ ಪಾಡ್ನ ಮಲ್ಲ ವಿಷಯದ ಆದ ಪಂಡ ಇನ್ನ ಎಂಡ್ ಬಾಲ್ ಜಾಯಿಂಟ್ಸ್ ಒಂದು ಪೂರ ದಾದ ಪನ್ಪೇರು ಅವು ಪೂರ ಬಾರಿ ಬೇಗ ವೀಕ್ ಆಪುಂಡು ದಯಪಂಡ ಇನ್ನ ಒಂಜಿ ಸ್ಟಿಫ್ನೆಸ್ ಅಂಚೆಪ್ಪುಂಡು ಮ್ಯಾಗ್ವಿಲ್ದ. ಸೊ ಈ ಗಾಡಿ ಏತ್ ಗ್ರೌಂಡ್ ಕ್ಲಿಯರೆನ್ಸ್ ಉಂಟು ಕಬಲೆ 170 mm ಗ್ರೌಂಡ್ ಕ್ಲಿಯರೆನ್ಸ್ ಉಂಡು. ದೆನ್ನ ಫ್ಯೂಲ್ ಕೆಪಾಸಿಟಿ ಬರ್ತದೆ 48 ಲೀಟರ್ಸ್ ದೆನ್ನ ಟ್ಯಾಂಕ್ ಆ್ಯಕ್ಚುಲಿ ಡೀಸೆಲ್ ಪೆಟ್ರೋಲ್ನ ಸೇಮ್ ಸಾಧಾರಣ ಬಾಡಿ ಲುಕ್ ವೈಸ್ ದಾಲ ವ್ಯತ್ಯಾಸ ಇದೆಯಾ ನಿಗ್ಲಿಗೆ ಪನ್ಲೆಕನೆ ಮೇಯ್ನ್ ಪೆಟ್ರೋಲ್ಗಳ ಡೀಸೆಲ್ಗಳ ಮೇಯ್ನ್ ಡಿಫರೆನ್ಸ್ ಇಪ್ಪನೆ ಬಂಡ ಪರ್ಫಾರ್ಮೆನ್ಸ್ ಗಾಡಿ ಬುಕ್ಕ ಮೈಲೇಜ್
ಈ ಗಾಡಿ 23.4 kmpl ಪಂಡ ಅಶ್ಯೂರ್ಡ್ ಮೈಲೇಜ್ ಶೋರೂಮ್ ಪನ್ಪುಂಡು ಆತ ಕೊರ್ಪುಂಡು ಒಂದು ಯಾನೊಂಜಿ ಬಲಿಪಾಯಿನ ಲೆಕ್ಕ ಇಂಗ್ಲೆಂಡ್ ಎಲ್ಲ ಸೇಮ್ ಗಾಡಿ ಉಂಡು. ಸೊ ಆ ಗಾಡಿ ಎಂಕ್ ಆಲ್ಮೋಸ್ಟ್ 20 to 22 20ರಿಂದ 22 22 ಮೈಲೇಜ್ ಬರ್ಪುಂಡು. ಆಕ್ಚುಲಿ ಗುಡ್ ಮೈಲೇಜ್ ಆ ಟೈಮ್ ಉಡು ಬೊಕದೆನ್ನ ಇಂಜಿನ್ ನಾಯ್ಸ್ ಪೂರ ಎಂಚೋಂಡು ಇಂದೆನ ಬಲಿಪೈರ್ ಎಂಚಾಪುಂಡು ಉಂದೆನ ಇಂಟೀರಿಯರ್ ಎಂಚೋಂಡು ಫಸ್ಟ್ 500 ಬೂಟ್ ಎಂಚೋಂಡು ತೂದ್ವರ್ಕ ಬಲಿ. ಉಂದೇನ ಬೂಟ್ದ ಬಗ್ಗೆ ಪಾತ್ರೆ ಮಂಡ 178 ಲೀಟರ್ಸ್ ಬೂಟ್ ಬರ್ಪುಣು ಉಂದೆಟ್ ಅಂದೆನ ಬೂಟದ ಬಗ್ಗೆ ಮಲ್ಲ ಒಂಜಿ ಕಾಂಪ್ಲಿಮೆಂಟ್ ಕೊರಡುಂದು ಇಜ್ಜಿದೆ ಪಂಡ ಮಸ್ತ್ ಎಲ್ಲಿಯ ಬೂಟ್ ಬಾರಿ ಮಲ್ಲ ಬೂಟ್ ದಾಲೆಜಿ ಮುಲ್ಪ ಒಂಜಿ ಪಾರ್ಸಲ್ ಟ್ರೇ ಪಾಡ್ನಂದು ಪಂಡ ಬೂಟ್ ಸಾಧಾರಣ ಓಕೆ ಅಂತ ಪನೊಳ್ಳಿ ಅತ್ತೆ. ಈ ಗಾಡಿ ಆಕ್ಚುಲ್ ಅದು ಸ್ವಿಫ್ಟ್ ದ ಕರೆಕ್ಟ್ ಅಪೋಸಿಟ್ ವೆಹಿಕಲ್ ಅಂತ ಪನೊಳ್ಳಿ ಐನ ಬಾಡಿ ಶೇಪ್ಗಳ ದೆನ್ನ ಪ್ಲಾಟ್ಫಾರ್ಮ್ಗಳ ಮಸ್ತ್ ವ್ಯತ್ಯಾಸ ಉಂಟು. ಇಂದೇನು ಮಲ್ಪೆರ ನಾನೊಂಜಿ ಮಲ್ಲ ರೀಸನ್ ಉಂಡು ಐನ್ ಯಾನು ಉಲೈಕುಲೊಂದು ಮನ್ಪೆದಾದ ಅಂದ್ ನಾನೊಂಜಿ ಎಲ್ಲಿ ಇಂಟು ಕೊರೊಂದು ಮಂಡ ಏತ್ ದಪ್ಪದ ಕೆಳಗೆಲ್ಲ ಅಡ್ಜಸ್ಟ್ ಆದ ಕುಲ್ಲಂಚಿನ ವೆಹಿಕಲ್ ಒಂದು ಒಂದೇನ ಸ್ಟೇರಿಂಗ್ ಏತ್ ಐತೆ ಎಕ್ಸಾಂಪಲ್ಗೆ ಎಂಕ್ಲೆಗೆ ಒಂಜಿ ಭಯಂಕರ ಒಂಜಿ ದಪ್ಪ ಉಲ್ಲ ಎಂಕ್ಲ ಒಂಜಿ 95 kg ಇಂಚ ಪೂರ ಉಲ್ಲ ಕೆಲವು ಗಾಡಿ ಎಂಕ್ಲೆ ಕುಲ್ಲರ್ನೆ ಬಾರಿ ಕಷ್ಟ ಆಪುಂಡು ಅಂಚಾತ್ ಈ ಗಾಡಿ ಏತ್ ಒಂದೊಂಚೂರು ಪ್ಲಾಟ್ಫಾರ್ಮ್ ಎಂಚ ಬಂಡ ಒಂದೊಂಚೂರು ಹೈಟ್ ಒಂದು ಗಾಡಿ. ಈ ಸ್ವಿಫ್ಟ್ಗೆ ಕಂಪೇರ್ ಮಾಡಿದ್ರೆ ಬಂಡ ಕಾರ್ನರಿಂಗ್ ಪೂರ ಮಾಡ್ತಾರೆ ಆತ್ ಈಸಿ ಆಪುಜಿ. ಸೊ ಬಲೆ ಗಾಡಿದ ಉಲೈಪೋದು ದಾದ ಮಾತ ಉಂಡು ಐನ ಇಂಟೀರಿಯರ್ ಅಪ್ಪಗ 2014 15 ಪೂರ ವಾ ಟೈಪ್ ದ ಇಂಟೀರಿಯರ್ ಮಲ್ತೊಂದಿತ್ತೇರಿ ಐನ ಬಗ್ಗೆ ಪೂರ ತೂದ್ಬರ್ಕ ಬಲೆ. ಸೊ ಬ್ಯಾಕ್ ಸೀಟ್ನ ಎನ್ನ ಹೈಟ್ಗೆ ಅಡ್ಜಸ್ಟ್ ಮಾಡ್ದೆ ಬಲೆ ಬ್ಯಾಕ್ ಸೀಟ್ ಎಂಚ ಇತ್ತಂಡು ಅಪ್ಪಗ ರಿಡ್ಸಿಡ್ ಐನ್ ಕೊಲ್ಲು ತೂಕ ಒಂದೇನ ಬ್ಯಾಕ್ ಸೀಟ್ ಲಾತೇವ ಭಯಂಕರ ಕಂಫರ್ಟೇಬಲ್ ದಯನ್ ಬಣ್ಣದಿಟ್ಟು ಬೂಟ್ ಸ್ಪೇಸ್ ಭಯಂಕರ ಕಮ್ಮಿ ಕೊಡ್ತೀರಿ. ಈ ಗಾಡಿ ಇತ್ತದ ಗಾಡಿಗೆ ವೆಹಿಕಲ್ ಕಂಪೇರೇ ಮಲ್ಪಲೆಗೆ ಹೆಜ್ಜೆ ಅಪಗ ಮಾಂತೋ ಇದ್ರ ಒಂದು ಡಿಫ್ರೆಂಟ್ ಸೆಗ್ಮೆಂಟ್ ಅದ ವೆಹಿಕಲ್ ಅಂದು ತೋಲೆ ದೆನ್ನ ಹೆಡ್ ರೂಮ್ ಏತ್ ಬಾಕಿ ಬರೀತನು ತೋಲೆ ಎನ್ನ ಹೈಟ್ 5.6 ಮುಲ್ಪ ತೋಲೆ ನೀ ರೂಮು ಎನ್ನ ಹೈಟ್ಗೆ ಅಡ್ಜಸ್ಟ್ ಮಾಡ್ತದೆ ಅಂದೊಂಚೂರು ಕಮ್ಮಿಯಿಂದ ಫೀಲ್ ಆವು. ಎಸ್ ಸ್ವಿಫ್ಟ್ಗೂ ಪೂರ ಕಂಪೇರ್ ಮಾಡಿದ್ರೆ ಪನೀತಿ ಕಮ್ಮಿ ಇದಾವು. ದೆನ್ನ ಪ್ಲಾಟ್ಫಾರ್ಮ್ ಎಂಚಂದ್ ಬಂಡ ಈ ಗಾಡಿ ಕುಳಿದಿಪ್ಪನಾಗ ಮಸ್ತ್ ಹೈಟ್ ಕುಲ್ನ ಫೀಲ್ ಆಪುಂಡು. ಸ್ವಿಫ್ಟ್ ಕಂಪೇರ್ ಮಾಡಿದ್ರೆ ಸ್ವಿಫ್ಟ್ ಪೂರ ಪ್ಲಾಟ್ಫಾರ್ಮ್ ಎಂಚೂರು ಚೂರು ಡೌನ್ ಆ ಗಾಡಿ ಕುಲ್ಲಿಯರಂದು ಬಂಡ ಒಂಚೂರು ಬಕೆಟ್ ಕುಲ್ಲೆಕ ಫೀಲ್ ಆಪುಂಡು. ಈ ಗಾಡಿ ಕುಲ್ಲಿಯರಂದು ಬಂಡ ಒಂಜಿ ಚೂರು ಮಲ್ಲ ಗಾಡಿನ ಬಲಿಪಾ ಒಂದಿಲ್ಲ ಅಂದ್ ಬಂದ್ಕೊಂಡು ಒಂದಿನ ಫೀಲ್ ಖಂಡಿತವಾದಲ್ಲ ಬರ್ಪುಂಡು. ಒಂಥರ ಡಿಫ್ರೆಂಟ್ ಆಯ್ನ ವೆಹಿಕಲ್ ಪನೊಳ್ಳಿ ಸ್ವಿಫ್ಟ್ ಕಂಪೇರ್ ಮಾಡಿದ್ರೆ 2009 ಬುಕ್ಕ ಎಂಕ್ ಕುಡೊಂಜಿದಾದ ಡೌಟ್ ಒಂದು ಬಂಡ ಈ ಗಾಡಿನ ದಾಯ ಸ್ಟಾಪ್ ಮಾಡ್ತೀರಂದು ಬಂದ ಎಂಕಿ ನಿಮ್ಮುಟಲ್ಲ ಇನ್ನೊಂಜಿ ಪ್ರಾಪರ್ ಆದ ರೀಸನ್ ಗೊತ್ತಿಜ್ಜಿ ಆ ಟೈಮ್ ಕುಡೊಂಜಿ ಗಾಡಿದ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮಲ್ತೀರಿ 2 ಸಿಲಿಂಡರ್ DDIS ಇಂಜಿನೇ ಮಲ್ತೀರಿ ಅವು ಮೋಸ್ಟ್ಲಿ ಈ ಗಾಡಿದ ನೆಕ್ಸ್ಟ್ ಅಪ್ಡೇಟೆಡ್ ವರ್ಷನ್ ಅದು ಮಲ್ತಿ ನಿಂತೋಜುಂಡು. ಬಟ್ ಆ ಗಾಡಿ ಖಂಡಿತವಾದಲ್ಲ ಸಕ್ಸಸ್ ಆಯ್ಜಿ. ಡೀಸೆಲ್ ಇಂಜಿನ್ ಪಂಡ ಮಿನಿಮಮ್ 4 ಸಿಲಿಂಡರ್ಸ್ ಬೋಡಿ 3 ಸಿಲಿಂಡರ್ ಪಂಡ ಒಂಜಿ ಎಲ್ಯತ್ ಭಯಂಕರ ಹೆವಿ ಆಯ್ನಂಚಿನ ಒಂಜಿ ವೈಬ್ರೇಷನ್ ಇಪ್ಪುಂಡು. 3 ಸಿಲಿಂಡರ್ ಡೇ ಭಯಂಕರ ವೈಬ್ರೇಷನ್ ಬರೋದಿತ್ತನ ಚೆವರ್ಲೆಟ್ ಬೀಟ್ ಅಂದು ಪಂಡ ಸಿಲೆರಿಯೋ ಪುರ 2 ಸಿಲಿಂಡರ್ ಖಂಡಿತವಾದಲ್ಲ ಭಯಂಕರ ನಾಯ್ಸಿ ಅಂಚನೆ ಭಯಂಕರ ಒಂಜಿ ವೈಬ್ರೇಷನ್ ಕೊರ್ಪುನಂಚಿನ ಇಂಜಿನ್ ಅದುತ್ತುಂಡು. ಸೊ ಐಕ್ ಬೋರ್ಡ್ ಅವಳ ಸಕ್ಸಸ್ ಆಯ್ಜಿ. ಲಾಸ್ಟ್ಗೆ ನಮ್ಮ BS6 ವರ್ಷನ್ ಡೀಸೆಲ್ ಇಂಜಿನ್ ಮಾಲ್ಪೊಂದು ಬಂಡ ಭಯಂಕರ ಎಕ್ಸ್ಪೆನ್ಸಿವ್ ಒಂದು ಬರ್ತುಂಡು ಐದು ಬೊಕ್ಕ ಡೀಸೆಲ್ ಇಂಜಿನ್ ದ ಅಧ್ಯಾಯ ಅಡಿಗೆ ಕಥಾ ಮಾಂಡ್. ಸೊ ಐತೊಟ್ಟಿಗೆ 2016 ಈ ರಿಡ್ಸ್ಲ ಎಂಡ್ ಅಂಡ್ ತುಲೆದಿನ ಡೋರ್ ಓಪನ್ ಮಾಡ್ತದಲ್ಲೇ ಏತ್ ಹೆವಿ ಡೋರ್ ಗೊತ್ತ ಅಪ್ಪಗ ಪೂರ ವೆಹಿಕಲ್ ಮಾಡ್ನಾಗ ದಾದ ಮಾಡ್ತೋಯ್ತಾರೆ ಬಂಡ ವೈಟ್ಲ ಕಂಜೂಸಿ ಮಾಡ್ತೊಂದಿಜಾಂಡ್ ಮಸ್ತ್ ಹಾರ್ಡ್ ಮೆಟೀರಿಯಲ್ ಯೂಸ್ ಮಾಡ್ತೋಯ್ತಾರೆ. ತುಲೆದಿನ ಡೋರ್ ಪ್ಯಾಡ್ಸ್ ಮಸ್ತ್ ಸಿಂಪಲ್ ದಾಲ ಮಲ್ಲ ಇತ್ತದ ಗಾಡಿದ ಲೆಕ್ಕ ಪೂರ ಮಸ್ತದ ಶೋಕೇಶ್ ಮಾಡ್ತದ ದಾಲ ಮಾಡ್ತೊಂದಿಜಾಂಡ್ ಅಪ್ಪಗ ತುಲೆ ಪವರ್ ವಿಂಡೋಸ್ ಬರೋಂದಿತ್ತಂಡೆ ಚೈಲ್ಡ್ ಸೇಫ್ಟಿ ಲಾಕ್ ಪವರ್ ವಿಂಡೋ ಲಾಕ್ ಡೋರ್ ಡೀತೆ ಸಿಂಪಲ್ ಅಡೆ ಮುಗಿಂಡ್ ಬುಕ ಮ್ಯಾನ್ವಲಿ ಅಡ್ಜಸ್ಟ್ಮೆಂಟ್ ಮಾಡ್ಪೊಡೆ ಎಂಕ್ಲ ಪಿದೈದ ಮಿರರ್ನ ಇಂಟೀರಿಯರ್ ದುಕ ಬಲೆ ಇಂಟೀರಿಯರ್ ಬತ್ತೊಂದು ಮಂಡ ಇತ್ತದ ಸ್ಟೀರಿಂಗ್ ಲೆಕ್ಕ ಪೂರತ ಅಪ್ಪಗ ಚೂರು ಮಲ್ಲ ಸ್ಟೇರಿಂಗ್ ಬರೋದಿತ್ತು ಎಂಕೆ ಆಕ್ಚುಲಿ ಅದು ಈತ ಮಲ್ಲ ಸ್ಟೇರಿಂಗ್ ಕಂಫರ್ಟೇಬಲ್ ದಾಪುನಿ ಇತ್ತೆ ಬರ್ ಕಿನ್ನೆ ಸ್ಟೇರಿಂಗ್ ಆಡ್ಲ ಅಪ್ಪಗ ಬರೋದಿತ್ತನ ಸ್ಟೇರಿಂಗ್ ದಾತಿ ಎಂಕೆ ಕಂಫರ್ಟೇಬಲ್ ಆಪುಜಿ. ಮುಂದೆಟ್ಟು ಎಲೆಕ್ಟ್ರಿಕ್ ಪವರ್ ಸ್ಟೇರಿಂಗ್ ಬರ್ಪುಂಡು ಮುಲ್ಪ ತುಲೆ ಡ್ಯಾಶ್ ಬೋರ್ಡ್ ಫಸ್ಟ್ ತೂ ಓಡುದು ಪಂಡ ಮುಲ್ಪ ತುಲೆ ಫಾಗ್ ಲ್ಯಾಂಪ್ ಉಂಡು ಸ್ವಿಚಸ್ ಹೆಡ್ಲೈಟ್ ಅಡ್ಜಸ್ಟರ್ ಉಂಡು ಅಂಚನೆ ಹೆಡ್ಲೈಟ್ ಸ್ವಿಚಸ್ ಅಂಚನೆ ಮುಲ್ಪ ವೈಪರ್ ಸ್ವಿಚಸ್ ಉಂಡು. ಸೊ AC ಸಿಂಪಲ್ ಡ್ಯಾಶ್ ಬೋರ್ಡ್ ತುಲೆ ದಾಲ ಆಡಂಬರ ಇಜ್ಜಿ ದೆನ್ನ ಸೆಂಟ್ರಲ್ ಕನ್ಸೋಲ್ ತುಲೆ ಏತ್ ಸಿಂಪಲ್ ಪಂಡ ಬಾಕಿದ ಗಾಡಿಗೆ ಕಂಪೇರ್ ಮಾಡ್ತಾನ ಭಯಂಕರ ಡಿಫರೆನ್ಸ್ ಉಂಡು ಒಂದು ನಿಗಲೆ ಕೊಂಚ ಫೀಲ್ ಆಪುಂಡು ಭಯಂಕರ ಒಂಜಿ ಡಿಫ್ರೆಂಟ್ ಆದುಂಡು ಬೇತೆ ಗಾಡಿ ಕಂಪೇರ್ ಮಾಡ್ತಾನ ಅಂದ್ ಆನ್ಲ ಡ್ಯಾಶ್ ಬೋರ್ಡ್ ಬಾರಿ ಮಲ್ಲ ಡ್ಯಾಶ್ ಬೋರ್ಡ್ ಒಂದೇನ ಏತ್ ಮಲ್ಲ ತುಲೆ ಒಂದೇನ RPM ಮೀಟರ್ ತುಲೆ ಬೇತೆನೇಕ ಅಂದೇ ಒಂಜಿ ಡಿಫ್ರೆಂಟ್ ಆಯ್ನ ಲುಕ್ ಬರಲಿ ರಿಡ್ಜಿನ್ ಆ ಒಂಜಿ ಡಿಫ್ರೆಂಟ್ ಫೀಲ್ ಕೊರ್ಪುನ್ನೆ ಈ ಒಂಜಿ ಪೋರ್ಷನ್ ಆಕ್ಚುಲ್ ತುಲೆ ದೆನ್ನ
ಇನ್ಸ್ಟ್ರೂಮೆಂಟ್ ಕ್ಲಸ್ಟರ್ ಏತು ಸಿಂಪಲ್ ಅದು ಖಾಲಿ ಒಂಜಿ ಇನ್ನು ಪಿದೈ ತೂಂಡು ಒಂದು ಪಂಡ ಸಪರೇಟ್ ಆದ ಒಂಜಿ RPM ಮೀಟರ್ ಕೊಡ್ದಿಪ್ಪೇರು ಒಂದು ನೈಟ್ ಪೊರ್ತೈಟ್ ಒಂಜಿ ಆರೆಂಜ್ ಕಲರ್ ಲೈಟ್ ಬೊತ್ತುಂಡು ಬಾರಿ ಒಂಜಿ ಶೋಕದ ಲುಕ್ ಮಾತ್ರ. ಈ ಒಂಚೂರು ಏ ಪಿಲ್ಲರ್ ಒಂಚೂರು ಅಡ್ಡ ಅಂದು ತೋಜುಂಡು ಈ ಗಾಡಿ ಕೆಲವು ಹೈಟ್ ಕಮ್ಮಿ ಇತ್ತನಾಗ್ಲಿ ಚೂರು ಪರ್ಸನಾಲಿಟಿ ಇತ್ತನಾಗ್ಲಿ ಆತ ಮಲ್ಲ ಡಿಫರೆನ್ಸ್ ದಾಲ ಗೊತ್ತಾಬುಜಿ. ಬೊಕ ಸಿಟ್ಟಿಂಗ್ ದ ಬಗ್ಗೆ ಪಾತ್ರ ಮಂಡ ಎಸ್ ಕಂಫರ್ಟೇಬಲ್ ಅದೇ ಉಂಡು ಬಾರಿ ಒಂಜಿ ಹಾರ್ಡ್ ಕುಶನ್ ಯೂಸ್ ಮಾಡ್ತಿರೋದು ಇತ್ತೆ ಪೂರ ಸೀಟ್ ಕವರ್ ಪೂರ ಪಾರ್ದು ಚೂರು ಚೇಂಜ್ ಆತನ ಬಟ್ ಎಸ್ ಕುಲ್ಲೆರ ಪೂರ ಮಸ್ತ್ ಮಜಾ ಹಾಪುಂಡು. ಈ ಸ್ಟೇರಿಂಗ್ ತೊಲೆ ಎಂದು ಟಿಲ್ಟ್ ಮಲ್ಪರ ಹಾಪುಂಡು ತಿರ್ತು ಮಿತ್ತು ಮಲ್ಪರ ಹಾಪುಂಡು ಇತ್ತ ಮಿತ್ತು ಮಲ್ಪೊಲಿ ತಿರ್ತು ಮಲ್ಪೊಲಿ ಟೆಲಿಸ್ಕೋಪಿಕ್ ಅತ್ತು ದುಂಬು ಪಿರಾವ್ ಮಲ್ಪರ ಹಾಪುಜಿ ಬಟ್ ಮಿತ್ತು ತಿರ್ತು ಮಲ್ಪೊಲಿ ಅಡ್ಜಸ್ಟ್ ಮಲ್ಪೊಲಿ ಅಂಚನೆ ಸೀಟನ್ ಹೈಟ್ ಅಡ್ಜಸ್ಟ್ ಮಲ್ಪರ ಹಾಪುಜಿ ಬಟ್ ನಿಗ್ಲಿಗೆ ದುಂಬು ಪಿರಾವ್ ಮಾಲ್ತದ ಅಡ್ಜಸ್ಟ್ ಮಾಡ್ತಾರ ನಿಗ್ಲಿನ ಕಾರ್ಗ್ ಎಂಚ ಬೋರ್ಡು ಅಂಚ ಅಡ್ಜಸ್ಟ್ ಮಾಡ್ತಾರ. ಸೊ ಈ ಗಾಡಿ ನಿತ್ಯ ಸ್ಟಾರ್ಟ್ ಮಲ್ತುಕ ತುಲೆ ಎಂಚ ವೈಬ್ರೇಷನ್ ಇಪ್ಪು ಬಂಡ ದುಂಬುದ ಡೀಸೆಲ್ ಇಂಜಿನ್ ಪೂರ ಇತ್ತೆದ ಈ ಡೀಸೆಲ್ ಇಂಜಿನ್ ಆತು ಸಾಫ್ಟ್ ಇಂಜಿನ್ ಲತ್ ತುಲೆ ಅನ್ ಸ್ಟಾರ್ಟ್ ಮಾಡ್ತದಲ್ಲೇ ತುಲೆ ಆ ಒಂಜಿ ವೈಬ್ರೇಷನ್ ಫೀಲ್ ಖಂಡಿತ ಆಪುಂಡು. ಇತ್ತೆದ ಗಾಡಿ ಲೆಡು ಪೂರ ಈತ್ ಕ್ಯಾಬಿನ್ ನಾಯ್ಸ್ ದೆಟ್ ಕ್ಯಾಬಿನ್ ನಾಯ್ಸ್ ಉಂಡು ಆಕ್ಚುಲಿ ಅದು ಎಡ್ಡೆ ಕ್ಯಾಬಿನ್ ನಾಯ್ಸ್ ಉಂಡು ಇದೈತೆ ಇಂಜಿನ್ ಸ್ಟಾರ್ಟ್ ಆತರ ಬಣ್ಣ ತುಲೆ ಈ ಸ್ಟೇರಿಂಗ್ ದ ವೈಬ್ರೇಷನ್ ಗೊತ್ತಾಪುಂಡು ಮುಲ್ಪ ತುಲೆ ಬಲೆ ಒಂಜಿ ರೌಂಡ್ ಡ್ರೈವ್ ಮಾಲ್ತುಕ ಡ್ರೈವಿಂಗ್ ಎಂಚೆಪ್ಪುಂಡು ಯಾನ್ ಎಲ್ಲೇ ಜಾಗಡ್ ಮುಲ್ತು ಒಂದು ಆಕ್ಚುಲ್ ಅದು ದೆನ್ನ ಬಲಿಪಾವಡ್ ಬಂಡ ದೆನ್ನ ಪರ್ಫಾರ್ಮೆನ್ಸ್ ತೋಡ್ ಬಂಡ ಒಂದು ಎಡ್ಡೆ ರೋಡ್ ಬೋರ್ಡು ದೆನ್ನ ಸ್ಟೀರಿಂಗ್ ಎಂಚೆತ್ರ ಬಂಡ ಅಪ್ಪಾಗ ಆತ್ ಇತ್ತೆದ ಗಾಡಿ ಲೆಟ್ ಬರ್ಪ್ಲೇಕ ಮಲ್ಲ ಸ್ಮೂತ್ ಸ್ಟೇರಿಂಗ್ ಬರ್ಪುಜಿ ಇತ್ತೆ ಪೂರ ಭಯಂಕರ ಸ್ಮೂತ್ ಸ್ಟೇರಿಂಗ್ ಬರ್ಪುಂಡು ಅಪ್ಪಗದ ಸ್ಟೇರಿಂಗ್ ವಾ ಗಾಡಿ ಬರಡ್ ಎಸ್ಟೀಮು ಜೆನ್ ಪೂರ ಬುಡಿ ಬುಕ್ಕ ಒಂಚೂರು ಹಾರ್ಡ್ ಆಯ್ನಂಚಿನ ಸ್ಟೇರಿಂಗ್ ಬರ್ಪುಂಡು ಆಕ್ಚುಲ್ ಅದು ಈ ಗಾಡಿಗೆ ಯಾವ ಒಂದು ಬಂದ್ಪುಣಿ ಹಾರ್ಡ್ ಸ್ಟೇರಿಂಗ್ ಈ ಗಾಡಿದ ಪ್ಲಾಟ್ಫಾರ್ಮ್ ಎಂಚ ಚೂರು ಹೈಟ್ ಒಂದು ಗಾಡಿ ತುಳಿ ಏತ್ ದಪ್ಪ ಇತ್ತನಾಗ್ಲಿಲ್ಲ ಆನೆ ಪಂಡತ ಈ ಗಾಡಿ ಡ್ರೈವ್ ಮಲ್ಪೊಲಿ ಬಂದ್ ಒಂದು ಜಾಸ್ತಿ ಬಂಜಿ ಇತ್ತಿನದು ಪಂಡಲ ಈ ಗಾಡಿ ತಾಗುಜಿ ಒಂಜಿ ಚೂರು ದೆನ್ನ ಸ್ಟೇರಿಂಗ್ ಅಡ್ಜಸ್ಟ್ ಮಾಡ್ತದ ಹೈಟ್ ಮಾಡ್ತದ ಈ ಗಾಡಿ ಏತು ದಪ್ಪ ಇತ್ತನಾಗಲ್ಲ ಬಲಿಪೋಲಿ ಅದಿತ್ತನ ತುಲೆ ಏತು ದಪ್ಪದಾಗ್ಲಿಗೆಲ್ಲ ಗಾಡಿ ಬಲಿಪಾರ ಈಸಿ ಇತ್ತಂಡು ತುಲೆ ಒಂಜಿ ಮಡ್ ರೋಡ್ ಯಾನ್ ಬಲಿಪ ಒಂದಿಲ್ಲ ಈ ಗಾಡಿನೇ ಒಂಚೂರು ಶೇಕ್ ಆಪ ದಯ ಪಂಡದನ್ನ ಶಾಕ್ ಅಬ್ಸರ್ ಒಂತೆ ಸ್ಟಿಫ್ ಆದಿಪ್ಪುಂಡು ಭಯಂಕರ ಒಂಜಿ ಆತ್ ಮಲ್ಲ ಆಕ್ಷನ್ ಕೊರ್ಪುಜಿ ಆಂಡಲ ಹೆವಿ ಗಾಡಿ ಅತ್ತೆ ಸೊ ಆತ್ ಮಲ್ಲ ಫೀಲ್ ಆಪುಜಿ ಭಯಂಕರ ಜಂಪ್ ಒಂದು ಬಂದ್ ಬುಕ ಏರ್ ಮಾತ ಈ ಗಾಡಿನ ಇತ್ತೆಲ್ಲ ದಿವಂದಾರ ಪ್ಲೀಸ್ ಕೊರಿಯರ್ ಬೋರ್ಜಿ ದಯವಣ್ಣ ಇಂಜಿನ್ ಪುರ ನನಗೆ ಏಪಗಳು ದಿಕ್ಕುಜಿ ಮಾರುತಿ ನನಗೆ ಏಪಲ ಡೀಸೆಲ್ ಇಂಜಿನ್ ವಾಪಸ್ ಗ್ಯಾರಂಟಿ ಮಲ್ಪುಜಿ ಸೊ ಏತ್ ಟೈಮ್ ಬಲಿಪುಂಡು ಆತ ಟೈಮ್ ಬಲಿಪಲಿ ಎಡ್ಡೆ ಮೈಲೇಜ್ ಒಂಜಿ ಎಡ್ಡೆ ಕಾನ್ಫಿಡೆನ್ಸ್ ಆದ ಡ್ರೈವಿಂಗ್ ಮಲ್ಪರ ಓಲ್ಲ ಕೈ ಕೊರಂದ್ ಆತ ಒಂಜಿ ಸ್ಟೇಬಲ್ ಆಯ್ನಂಚಿನ ಫಿಯೇಟ್ ಇಂಜಿನ್ ಸೊ ಈ ಫಿಯೇಟ್ ಇಂಜಿನ್ ಎಂಕ್ಲಿಗೆ ಕೊರ್ನಂಚಿನ ಫಿಯೇಟ್ ಕಂಪನಿ ಖಂಡಿತ ನಮ್ಮ ಟ್ಯಾಂಕ್ಸ್ ಬನ್ನೋಡು ಯಾಕಂಡ ಇಂಜಿನ್ ನನ್ನ ಏಪಲ ನಮ್ಮ ಇಂಡಿಯಾಡ್ ಬೇತೆ ವಾಗಡಿ ಇಟ್ಲ ಬರ್ರಜ್ಜಿ ಸೊ ಆ ಟೈಮ್ ಎಂಕ್ಲಿಗೆ ಒಂಜಿ ಎಡ್ಡೆ ಇಂಜಿನ್ ಕೊರ್ನಂಚಿನ ಫಿಯೇಟ್ ಕಂಪನಿಗೆ ಮಲ್ಲ ಸೆಲ್ಯೂಟ್. ಆಕ್ಚುಲ್ ಅದು ಎಂಕ್ ಒಂಜಿ ಕ್ವಶನ್ ಬತ್ತಿತ್ತು ಹೈಡ್ರೋಲಿಕ್ ಸ್ಟೇರಿಂಗ್ ಎಡ್ಡೆನಾ ಎಲೆಕ್ಟ್ರಿಕ್ ಸ್ಟೇರಿಂಗ್ ಎಡ್ಡೆನಾ ಅಂದ್ ಒಂಜಿ ಬ್ರದರ್ ಹೆಂಗ್ ಕ್ವಶನ್ ಗೆ ಎಂದಿತ್ತಾರೆ ಆಕ್ಚುಲ್ ಅದು ಮಾಡ್ಕೊಂಡ ಅವು ಡಿಪೆಂಡ್ ಆಪುಂಡು ದುಂಬು ಬರೋದಿತ್ತು ಹೈಡ್ರೋಲಿಕ್ ಸ್ಟೇರಿಂಗ್ ಅಂದು ಚೂರು ಸಾಫ್ಟ್ ಆಗಿ ಬರೋದಿತ್ತು ಇತ್ತೆ ವಾ ಗಾಡಿ ಬರ್ಪುಂಡು ಹೆವಿ ಗಾಡಿ ಬಿಡುದು ವೈಟ್ಲ ಹೈಡ್ರೋಲಿಕ್ ಸ್ಟೇರಿಂಗ್ ಬರೋದಿಜ್ಜಿ ದಯವಂಡ ಅವು ಇಂಜಿನ್ ಇತ್ತನ ಕೆಲವು ಜಾಗನು ಜಾಸ್ತಿ ಕನ್ಸ್ಯೂಮ್ ಮಾಡ್ಪುಂಡು ಐಕಂದೆ ಬೇತೆ ಒಂಜಿ ಡಿಫ್ರೆಂಟ್ ಆಯ್ನ ಅಂಚಿನ ಕೆಲವು ಇಕ್ವಿಪ್ಮೆಂಟ್ಸ್ ಸೈಡ್ ಪೂರ ಪಾಟುಡ್ ಆಪುಂಡು ಸೊ ಅವು ಒಂಜಿ ಜಾಸ್ತಿ ಜಾಗನು ಕನ್ಸ್ಯೂಮ್ ಮಾಡ್ಪುಂಡು ಐಕ್ ಬೋರ್ಡ್ ತುಲಿತ ಪೂರ ಎಲೆಕ್ಟ್ರಿಕ್ ಸ್ಟೇರಿಂಗ್ ಮಾಡ್ತೀರಿ. ಸೊ ಈ ಗಾಡಿ ವಿಸಿಬಿಲಿಟಿ ಎಂಚ ಉಂಡು ತುಲೆ ಏತು ಸೋಕುದ ವಿಸಿಬಿಲಿಟಿ ಪಂಡ ಒಂಚೂರು ಹೈಟ್ ಕಮ್ಮಿ ಇತ್ತನಗ್ಲೆಗ್ಲ ಬಾರಿ ಸೋಕು ತೋಜು ನಾವ ಯಾನ್ ಐಕ್ ಡ್ರೈವಿಂಗ್ ಮಾಲ್ ತೋಜ ಒಂದುಲ್ಲೆ ಏತು ಸೋಕು ವಿಸಿಬಿಲಿಟಿ ಉಂಡು ಪಂಡ ಈ ಗಾಡಿದ ರೋಡ್ ಪ್ರೆಸೆನ್ಸ್ ಆತೆ ಬಾರಿ ಎಡ್ಡೆ ಪುಣವ ಒಂಜಿ ಲೆವೆಲ್ ರೋಡ್ ಡ್ರೈವಿಂಗ್ ಮಾಡ್ಪುಣಗ ಬಾರಿ ಒಂಜಿ ಶೋಕದ ಫೀಲ್ ಕೊರ್ಪುಂಡು ಸಸ್ಪೆನ್ಷನ್ ಒಂಚೂರು ಸ್ಟಿಫ್ ಆದಿಪ್ಪನ ಆಕ್ಚುಲ್ ಅದು ಈ ಗಾಡಿಗೆ ಬೆನಿಫಿಟ್ ಆದಿಪ್ಪುಂಡು ಎಂಕ್ ತೋಜುಂಡು ಒಂಜಿ ಜಾಸ್ತಿ ಸಾಫ್ಟ್ ಇತ್ತು ಪಂಡ ಈತು ಸೋಕು ಈ ಗಾಡಿನ ಪಂಡ ಜಾಸ್ತಿ ಕಾರ್ನರಿಂಗ್ ಕೂಡ ಮಾಡ್ತಾರ ಅಪ್ಪಜಿ ಸಾಫ್ಟ್ ಅದು ಬಾರಿ ಆರಾಮದು ಪಯರ್ ಆಪುಂಡು ಈ ಗಾಡಿ ಆರಾಮದು 140 135 ರೀಚ್ ಆಪುಂಡು ಸ್ಪೀಡ್ ಬಿಕಾಸ್ ಎಲ್ಲ BHP ದ ಮಿತ್ತ ಡಿಪೆಂಡ್ ಆಪುಂಡು ಸ್ಪೀಡ್ ಏಪಲ್ಲ 75 BHP ಒಂದೆಲ್ಲ ಹಾರ್ಸ್ ಪವರ್ ಅಂತ ಕಮ್ಮಿ ಆಕ್ಚುಲ್ ಅದು ಬೇತೆ ಪೆಟ್ರೋಲ್ ವೇರಿಯಂಟ್ ಕಂಪೇರ್ ಮಾಡ್ತಾರೆ ಹಾರ್ಸ್ ಪವರ್ ಅಂತ ಕಮ್ಮಿ ಅವು ನಿಕ್ಲೆಗ್ ಹಾರ್ಸ್ ಪವರ್ 85 PS ಕೋರ್ಕೊಂಡು ಇದು 75 PS 10 PS ಕಮ್ಮಿ ಆಪುಂಡು ಬಟ್ ದೆನ್ನ ಟಾರ್ಕ್ ದ ಪ್ರಭಾವ ಜಾಸ್ತಿ ಪುನೆಗೆ ಈ ಗಾಡಿ ಭಯಂಕರ ಹೈ RPM ಪೂರ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಪುಂಡು ಬಟ್ ಎಡ್ಡೆ ಇಂಜಿನ್ ನಾಯ್ಸ್ ಮಾತ್ರ ಉಲೈಡ್ದೊಂಜಿ ಡೀಸೆಲ್ ಗಾಡಿ ಕೊಂಡೈನ ಫೀಲ್ ಆಪುಂಡು ಇತ್ತೆದ ವಾ ಗಾಡಿ ಲೆಟ್ಲ ಈ ಉಲೈ ಪೂರ ಕ್ಯಾಬಿನ್ ನಾಯ್ಸ್ ಇಪ್ಪುಜಿ ಐಕೊಂಚೂರು ಬಾನೆಟ್ ಪೂರ ಇನ್ಸುಲೇಷನ್ ಕೊರ್ದಿಪ್ಪೇರು ಪಂಡ ಇಂಜಿನ್ ದ ಸೌಂಡ್ ಪಿದೈ ಬರ್ರ ಬಲ್ಲಿಂದ ಬಂದ್ ಅಪ್ಪಾಗ ಬರೋದಿತ್ರ ಮಾರುತಿ ಗಾಡಿ ಟು ವೈಟ್ಲ ಇನ್ಸುಲೇಷನ್ ಪೂರ ದಾಲ ಇಜ್ಜಾಂಡ್ ಡೈರೆಕ್ಟ್ ಸೌಂಡೇ ಭಯಂಕರ ಸೌಂಡ್ ಬುಕ್ಕ ಈ ಗಾಡಿ ಓ ಪೂರ ವರ್ಷನ್ ಬರೋದಿತ್ತು ಪಂಡ LXi ಪೆಟ್ರೋಲ್ ಬರೋದಿಲ್ಲ LXi VXi ZXi ಬರೋದಿತ್ತು ಸೇಮ್ ಅವೇ ವೇರಿಯಂಟ್ ಸೇಮ್ ಡೀಸೆಲ್ ಬರೋದಿತ್ತು LDI VDI ಅಂಚನೆ ZDI ಲಾಸ್ಟ್ ಗೆ ಬರೋದಿತ್ತು ಗಾಡಿ ಲೇಟ್ ಪೂರ ABS ಎಲ್ಲ ಕೊರೊಂದಿತ್ತೇರು
ಮಸ್ತ್ ಈ ಗಾಡಿ ಪೂರ ABS ಇಜ್ಜಿ ಬ್ರೇಕಿಂಗ್ ಪೂರ ಉಂಡತ್ತ ಇತ್ತದ ಗಾಡಿದ ಬ್ರೇಕಿಂಗ್ ದಲೆಕ ಪೂರ ಆತ್ ಶಾರ್ಪ್ ಬ್ರೇಕಿಂಗ್ ಅತ್ ಮಸ್ತ್ ಈ ಗಾಡಿ ಚೂರು ಹೆವಿ ಪ್ನೇಗ್ ಆತ್ ಒಂಜಿ ಕೇಪೇಬಲ್ ಆದ ಇಜ್ಜಂಡು ಬ್ರೇಕ್ ಪೂರ ಪಂಡ ಆತ್ ಪವರ್ಫುಲ್ ಬ್ರೇಕ್ ಆತ್ ಒಂಜಿ ನಾರ್ಮಲ್ ಆಯ್ನಂಜಿನ ಬ್ರೇಕ್ ಬರೋದಿತ್ತಂಡು ಇತ್ತೆ ಎನಡೈಪುನ ಈ ಗಾಡಿ ಬರ್ತದ VDI ವರ್ಷನ್ ಒಂದಕ್ಕೆ ಮ್ಯಾಗ್ ವೀಲ್ ಪೂರ ಬಕ್ಕ ಪಾಡ್ತೀನಿ ಆಕ್ಚುಲ್ ಅದು ZDI ವರ್ಷನ್ ದೇತೊಂದು ಪಂಡ ಕಂಪನಿ ಹಿಡ್ದೆ ಮ್ಯಾಗ್ ವೀಲ್ ಬರೋದಿತ್ತಂಡು ಈತು ಪೂರ ಪಂಡರತ ಬ್ರೋ 2014 ಮಾಡೆಲ್ ಗಾಡಿನ 2024 ಇತ್ತೆ ದೆತೊನೊಲಿಯಾ ಆ ಗಾಡಿಗೆ ಸ್ಪೇರ್ಸ್ ಪೂರ ತಿಕ್ಕುನಾದಕ್ಕೆ 100% 200% ಈ ಗಾಡಿ ದೇತನೊಳಿ ಕೆಲವುದಕ್ಲೆ ಪೂರ ಡೌಟ್ ಉಂಡು ನಾನಿಲ್ಲ ಪಂಡೆ ಡೀಸೆಲ್ ಗಾಡಿ ಕ್ರಮೇಣವಾದ ಸ್ಟಾಪ್ ಆಪನದನ್ನು ಅಂಚ ಪೂರ ಕೆಲವುದಕ್ಲೆ ಪೂರ ಡೌಟ್ಸ್ ಇತ್ತಂಡು ಸೊ ಅಂಚ ಪೂರ ನಾಲೆಡ್ಜಿ ನೆಟ್ ಪೆಟ್ರೋಲ್ ವೇರಿಯಂಟ್ಗೆ ಓವು ಬರೋದಿತ್ತು ಸೇಮ್ ಸ್ಪೇರ್ ಪಾರ್ಟ್ಸ್ ಈ ಗಾಡಿಗಳು ಆಪನಿ ಕೆಲವು ಡಿಫ್ರೆನ್ಸ್ ಓಲೊಂದು ಬಂಡ ಇಂಜಿನ್ ಮಾತ್ರ ಅವು ಬುಡ್ನೊಂದು ಬಂಡ ಆಲ್ಮೋಸ್ಟ್ ಸೇಮ್ ಜಾಸ್ತಿ ಆಕ್ಷನ್ ಈ ಗಾಡಿಗಳ ದಾಯ ಕೊರ್ಜಿರಂದು ಬಂಡ ಈ ಒಂದೇನ ಪ್ಲಾಟ್ಫಾರ್ಮ್ ಅಂಚ ಚೂರು ಹೈ ಟಿಪ್ನ ಗಾಡಿಗೆ ಏಪಲ ಭಯಂಕರ ಒಂಜಿ ಸಾಫ್ಟ್ ಆಯ್ನಂತಿನ ಸಸ್ಪೆನ್ಷನ್ ಕೊರ್ಪುಜೇರು ಸ್ಟಿಫ್ ಆಯ್ನ ಸಸ್ಪೆನ್ಷನ್ ಕೊರ್ಪೇರು ದಾಯ ಬಂಡ ಕಾರ್ನರಿಂಗ್ ಮಾಡ್ಪನಾಗ ಪಲ್ಟಿ ಆಪನ ಚಾನ್ಸಸ್ ಉಂಟು ಈ ಗಾಡಿ ಮಸ್ತ್ ಪಲ್ಟಿ ಆಯ್ನ ನಿದರ್ಶನ ಉಳ್ಳ ನಮ್ಮ ಊರುಡು ಸೊ ಈ ಗಾಡಿದ ಸ್ಪೇರ್ ಪಾರ್ಟ್ಸ್ ಖಂಡಿತವಾದಲ್ಲ ತಿಕ್ಕೊಂಡು 2024 ಈ ಗಾಡಿಯಿಂದ ಎತ್ತನ ಈಗ ಸರ್ವಿಸ್ಗೂ ಪೂರ ಕಷ್ಟ ಆಪನ ಬ್ರೋ ಇನ್ನು ಸ್ಪೇರ್ಸ್ ಇಂಜಿನ್ ಸ್ಪೇರ್ಸ್ ಪೂರ ತಿಕ್ಕೊಂಡ ಟೈಮಿಂಗ್ ದ ಪ್ರಾಬ್ಲಮ್ ಬತ್ತನ ಆದಿಪ್ಪು ಅವು ಪೂರ ಐಕ್ ಪೂರ ಸೊಲ್ಯೂಷನ್ ಉಂಡಂದ್ಕೆಂಡ ಖಂಡಿತ ಅಥೋರೈಸ್ಡ್ ಶೋರೂಮ್ ಉಡು ಐಕೆ ಬಂದ್ಬಿಡೆ ಒನ್ ಆಫ್ ದ ಬೆಸ್ಟ್ ಶೋರೂಮ್ ನಮ್ಮ ಇಂಡಿಯಾಡು ಮಾರುತಿ ಅಕಲ್ನ ಒಂಜಿ ಸರ್ವಿಸ್ ಹಿಡ್ದಾತೆ ಹೈಯೆಸ್ಟ್ ನಮ್ಮ ಇಂಡಿಯಾಡ್ ವೆಹಿಕಲ್ ಸೇಲ್ಸ್ ಜಾಸ್ತಿ ಆರ ಕಾರಣ ಸೊ ಸರ್ವಿಸ್ ದ ವಿಷಯ ಮಾರುತಿ ಏಪಲ ಕಾಂಪ್ರಮೈಸ್ ಇಜ್ಜಿ ಐಕ ಬೋಡದೆ ನಮ್ಮ ಕುಡ್ಲಡ್ ಹೈಯೆಸ್ಟ್ ಸೇಲ್ಸ್ ನಂಬರ್ 1 ಪ್ಲೇಸ್ ಇರ್ತಲ್ಲ ಅವು ಮಾರುತಿದ ಗಾಡಿ ಇನಿಕ್ಕಲ ಈ ಗಾಡಿ ಕಮ್ಮಿಟ್ಟು ದಾಲ ಇಜ್ಜಿ ಮಂಡ 355 370 380 ಮುಟ ಸೇಲ್ ಆಪುಂಡು ಈ ಗಾಡಿ ಆತ್ ಭಯಂಕರ ವ್ಯಾಲ್ಯೂ ನಂಚಿನ ವೆಹಿಕಲ್ ಸೊ ಖಂಡಿತವಾದಲ್ಲ ಈ ವೆಹಿಕಲ್ ದೇತೋನೊಲಿ ಈ 2024 ಸೊ ನಿಗ್ಲೆಗೆ ಏರೆಗಾನ್ಲ ಪೊಸತ್ತಾಯಿನಂಚಿನ ಹೂವನ್ಲ ಬೇತೆ ವೇರಿಯಂಟ್ ವೆಹಿಕಲ್ನ ರಿವ್ಯೂ ಮಾಲ್ಪೋಡು ಯಾನೊಂದು ಪಂದು ಇತ್ತನ ಖಂಡಿತವಾದ ನಿಗಲ್ನ ವೆಹಿಕಲ್ ಇತ್ತನ ನಿಗಲ್ನ ಜಾಗುಗೆ ನಾನು ಲೆಪ್ಲೆ ಖಂಡಿತವಾದ ರಿವ್ಯೂ ಮಾಲ್ಪೇರ ಟ್ರೈ ಮಾಲ್ಪೆ ಸೊ ಈ ವಿಡಿಯೋ ನಿಗ್ಲೆಗೆ ಇನ್ಫಾರ್ಮೇಟಿವ್ ಆದಿ ಇತ್ತನ ದಾಯ ಪಂಡ ಯಾನು ಜಾಸ್ತಿ ಟೆಕ್ನಿಕಲ್ ಆದ ಇಲ್ಲ ಪಂಡ್ರ ಹೋಗ್ಜಿ ಟೆಕ್ನಿಕಲ್ ಆದ ಜಾಸ್ತಿ ಪಂಡ ಅಂತ ಪಂಡ ಅವು ಕನ್ಫ್ಯೂಸ್ ಆಪುಂಡು ಅರ್ಥ ಆಪುಜಿ ಡಿಫ್ರೆನ್ಸ್ ಮಲ್ಲದಾಲೆಜ್ಜಿ ದಾಯ ಪಂಡ ಯಾನು ZDI VDI LDI ದ ಬಗ್ಗೆ ಜಾಸ್ತಿ ಯಾನು ಡಿಫ್ರೆನ್ಶಿಯೇಟ್ ಮಾಲ್ತ ಪಂಡ್ರ ಹೋಗ್ಜಿ ದಾಯ ಪಂಡ ವೆಹಿಕಲ್ ದೆತೊನ್ನಾಗ ಮೈನ್ ಬೋರ್ಡ್ ಐನ ಇಂಜಿನ್ ಪರ್ಫಾರ್ಮೆನ್ಸ್ ಗಾಡಿ ಡಿಪ್ನ ಒಂಜಿ ಎಲ್ಲೆಲ್ಲೇ ಫೀಚರ್ಲ ಮಲ್ಲ ಫರಕ್ ಆಪುಜಿ ಐಕ್ ಬೋರ್ಡ್ ಅದು ಯಾನ ಐನ ಕೆಲವು ವರ್ಷನ್ನೆಲ್ಲ ಬಗ್ಗೆ ಪಂಡುದುಪ್ಪೆ ಸೊ ಏನಾರ ಪೆಟ್ರೋಲ್ ಗಾಡಿ ತಿಕ್ಕಿರ ನಾನೊಂದು ಸರ್ತಿ ಆ ಪೆಟ್ರೋಲ್ ಗಾಡಿದಲ್ಲ ಖಂಡಿತ ವೀಡಿಯೋ ಮಾಡ್ತೀವಿ ನಿಗ್ಲಿಗೆ ತೋಜವೆ ಸೊ ಈ ವಿಡಿಯೋ ನಿಗ್ಲಿಗೆ ಮಸ್ತ್ ಇಷ್ಟ ಆತಂದು ಏನು ಏರು ಮಾತ ಈ ವಿಡಿಯೋನ ಫಸ್ಟ್ ಟೈಮ್ ತೊಗೊಂದಿಲ್ಲಾರೋ ಫೇಸ್ಬುಕ್ ತೊಗೊಂಡಿತ್ತನ ಫಾಲೋ ಮಾಡ್ತೊನ್ಲಿ ಅವೇ ಲೆಕ್ಕ ಯೂಟ್ಯೂಬ್ ತೊಗೊಂಡಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ತೊನ್ಲಿ ಡಿಫ್ರೆಂಟ್ ಆಯ್ನ ಗಾಡಿನ ಖಂಡಿತವಾದಲ್ಲ ಮಾಲ್ಪುಗ ಇಂಕ ಕೆಲವು ಗಾಡಿದ ಪೂರ ಕೇನೊಂದುಲ್ಲೇರಿ ಈ ಗಾಡಿನ ಮಲ್ಪೆ ಇಂಕ ಆ ಗಾಡಿಲಿ ತಿಕ್ಕೊಂಡಿಜ್ಜ ಖಂಡಿತವಾದಲ್ಲ ತಿಕ್ಕೊಂಡು ಆಯ್ನಾತು ಬೇಗ ನಿಗ್ಲಿಗೆ ಬೋಡತ್ತೆ ನಾನು ವಿಡಿಯೋ ಮಾಡ್ತು ಪಾಡ್ಪೆ ಅಂತ ಬಾಣೊಂದು ಈ ವಿಡಿಯೋ ನೀಡಿಗೆ ಎಂಡ ಮಾಡ್ತೊಂದಿಲ್ಲ ತಿಕ್ಕಿಗ ನಾನೊಂದು ವಿಡಿಯೋಡು ಬಾಯ್